ಗ್ರಾಮ ಸರ್ವೇ ಜಲ ಓರೆತ್ತೊಂಡು ಓರೆತ್ತೊಂಡು ಓರೆತ್ತೊಂಡು. ಗಿಂಡೆ ಗಿಂಡೆ ಗಿಂಡೆ. ಬಾಲ್ಯದ ಪಂಚುಳಿ ಕೇರ್ತಾರೆ. ಬಾಲದ ಪಂಚೊಳಿ ಕೇರ್ತಾರೆ. ಅಂಚನೆ ಪಾಡಿ ಕೊಡಿಯಡಿ ಕೆತ್ತು ಬಂಡ ಅನೇಕ ಕೊಡಿಯಡಿ ಮನೆ ಮಂಚ ಮನೆ ಮಂಚ ಕೊಡಿಯಡಿಗ ಉಂಟು ಕೊಡಿಯಡಿ ಇದೆ ಕಟ್ಟಿದು ಕೂಡ ಉಂಟು ಕರಿಯೋದು ಆ ಉಂಟು ನಡಪುಡ್ನಕ್ಲೆ ಎಂಚ ಗ್ರಾಮದಕ್ಲೆ ಎಂಚ ನಾಮ ಇಲ್ಲಡೆ ಎಂಚ ಅಂಚನೆ ಹಾಜ ಗೊತ್ತು ಒಂಜಿ ಒಟ್ಟು ಅರ್ಷದ ಬೂಲಿಯನ್ನು ಆತ ಕೊಡ್ತಾನೆ ಗಟ್ಟಿ. ಶತ ಸಾವಿರ ಕಾಲ ಮುಟ್ಟಲ್ಲ ಅಪ್ಪನ ಭಕ್ತಿ ಇಡುತ್ತದಂಡ ಏರು ಕೈ ಬಿಡಿ ಅನ್ನೋದು ಅಪ್ಪೆ ಕೈ ಬಿಡೋದು ಮಾಣಿಗೆ ದಾಣಿಗೆ ಆಸಕ್ತಿ ನರ್ಪಣ ಪುಣ್ಯದಾಗತ್ತೋ ಅಂಟು ಕೊಟ್ಟಿ ನರ್ಪಣ ಪುಣ್ಯದ ಜಾಗೆ ಧರ್ಮ ಚಾವಡಿ ಬೆಳಗಾದು ಕೊರ್ಮಂಚಿನ ಮಾಯದ ಕಲೆ ಸಿಕ್ಕತ್ತಿ ಎಲ್ಲ ಗತ್ತು ಶತ ಸಾವಿರ ಕಾಲ ಮುಟ್ಟಲ್ಲ ಅಪ್ಪೆ ಕೈ ಬಿಡ ನರ್ಪಣ ಕೇವಲ ಭಕ್ತಿ ಬತ್ತೊಂದಿಕ್ಕು ದುಂಬತ್ತಾದ ಫೋನಗ ದುಂಬದ್ದು ಪಾಸಡಿ ಇರವಡ್ದು ಪಾತಡಿ ದುಂಬುಡ್ದು ಸಂಘ ತಾದುಂಟು ನಿಕ್ಕು ನೆನಪು ನೆನಪು ಕೋಡೆ ತಾದು ಕೊಡ್ದು ನನಗಳಂಚಿನೇ ಸರಿ ಸತ್ಯನೇ ಗತಿ ಮಾಯನೇ ನಿಲೆ ಧರ್ಮನೇ ನ್ಯಾಯ ನಮ್ಮನ್ನು ಪೊಣಗ ಸತ್ಯ ಧರ್ಮ ಹೊಡೆದು ಕೈ ಬಿಡದ ಕಾತ್ರ ನಂದಿಗೆ ಅಪ್ಪರ ಚಂದ ಅದು ಬರ್ತಾನೆ. ಮಂತ್ರ ಮಂತ್ರವು ಹೋಮ ಜಪಕ್ಕೆ ಆಧಾರ ಅದು ಮಂತ್ರ ಮತ್ತು ಕೈ ಸೇರಿನ ಮಾಮಲ್ಲ ಮಣ್ಣು ಮುತ್ತುದಲಕ ಸಭೆನ ಬೆಳಗಾಡು ಕೊರಿಯೇ ತಂತ್ರಿ ವರಿಯನ್ನ ಪಾದಸ್ಪರ್ಶ ಈ ಮಣ್ಣಗಾಗಿರೋದು ಭಕ್ತ ಕಳೆ ಕವಿನ ಬುಲ ಬಾಕಿ ಎತ್ತಿಂಡು ನಿತ್ಯ ನಾರಾಯಣ ದೇವರು ತೆರಿಯರು ತಿರ್ಸು ಮುರ್ಮಿತ್ತಾಯಿ ತೆರಿಯರು ಅದುರು ಮದುರು ಕಾವು ಕಲಿಯರ ನಾಲು ಸ್ಟಾರ್ಟ್ ನಲ್ವೀರು ದೇವರು ತಿಳಿಯೊಂದು ಅಪ್ಪ ಐದೋದಿ ತಿಳಿಯುವಂತ ಪ್ರಕಾರವಾದ ನಿಕ್ಕಲು ಒಂಜಿಲ ಕುಲತ್ತಿನಡೆಗೆ ಒರಂಬ ಹೋಕೊಂಡು ಬರ್ತದೆ ವೈದಿಕ ಕಾರ್ಯನು ಮಾರ ಮಲ್ತು ಕೊರ್ಪುಣಂಚಿನ ಮಾಮಲ್ಲ ಮದಿಪು ತಂತ್ರಿ ಮದಿಪು ಪ್ರಾತಃ ಕಾಲಡು ಲಕ್ಕದು ತುಳಸಿ ಮಾತಿನ ಒಂದಾನೆ ಮಲ್ಪುವೇರು ನಮ ತುಳಸಿ ಕಲ್ಯಾಣಿ ವಿಷ್ಣು ಪ್ರಿಯೇ ಶುಭೆ ನಮೋ ಮೋಕ್ಷಪ್ರದೇ ದೇವಿ ನಮ ಸಂಪತ್ಪ್ರದಾಯಿನಿ ಪಂಡದೆ ತುಳಸಿ ದೇವಿನ ವಂದಾನೆ ಮತ್ತು ಲಕ್ಕಲಕ್ಕಲ ಪೂಜೆ ಪುರಸ್ಕಾರ ಪಿದಡ್ನಂಚಿನ ತಂತ್ರಿ ಮದಿಪು ಇಲ್ಲಿ ನಿಕ್ಕು ನೆತ್ತಾಡಿಗೆ ಬತ್ತನೈకి ದೈವ ಆದರೆ ನಮ್ಮ ಮಾಯಡು ಕೊರ್ಪಂಚಿನ ಅನುಗ್ರಹ ಅವು ಸಂತೋಷ ಮುಗೇರು ಬಾರಿ ಕಡ್ತುಳೆ ಸಂತೋಷ ಒಳ್ಳೆದವರಾಗ್ಯಾರೆ ಸಂತೋಷ ಕಣ್ಣೂರು ಉತ್ತಮರಾಗ್ಯಾರೆ ಸಂತೋಷ ನಂದ್ರಾಡಿ ಬರತ್ತೆ ಸಂತೋಷ ಮಿತ್ತಿಲ್ಲದವರಾಗ್ಯಾರೆ ಸಂತೋಷ ಜಾಗದವರಾಗ್ಯಾರೆ ಸಂತೋಷ ಪಟ್ಟೆಯಿಂದವರಾಗ್ಯಾರೆ ಸಂತೋಷ ಬಾಯಾರು ಗುತ್ತುವರಾಗ್ಯಾರೆ ಸಂತೋಷ ಕುಡಾಲು ಗುತ್ತುವರಾಗ್ಯಾರೆ ಕುಡಾಲ್ ಹಾ ನನ್ಕೊಂಚಿನ ಆಭರಣದ ಬೋಡ ಅದು ಸರ್ವ ಅಕ್ಕನ ಕೈ ಚಳಕನ ತೋಜಾಲ ಇನ್ನು ಬೋಡ ಬೋಡ ಅಪ್ಪಂಚ ರೀತಿ ವ್ಯವಸ್ಥೆ ಮಲ್ತು ಕೊಡ್ಪಂಚ ವಿಶ್ವಕರ್ಮ ಸಂಸಾರ ನನ್ನ ಮಿತ್ರಗಳಂಚಿನ ಸರಿ ನಿಕ್ಕನ ಆ ಸರ್ವ ಕಾರ್ಯಗಳ ಮಾಡಿ ಅನ್ನು ಬಿಡಿಸಾದಂಥದ್ದು ನಾಡರಾಜ ಪದ್ಮನ ಮಾಗರಡು ತೋದುಂಟಲ್ಲ ಅಪಕೀರ್ತಿ ನಡೆಸ್ತ ಕಟ್ಟದ ಕೀರ್ತ ಪರಿವಾಸ ಬೆಳಗಾವಿ ರಾಜ್ಯ ನಾನು ವಾರೀತಿನ ಪಾಲಿಸಿದ್ದು ವಾರೀತಿನ ಪೂಜೆ ಪುನಸ್ಕಾರ ಕೊಡ್ತೀರಿ ವಾರೀತಿನ ಪೂನೀರು ಕೊಡ್ತೀರಿ ನಿಕ್ಲೆ ಚರ್ಮ ದಿಷ್ಟಿಗೆ ತೆರೆದು ಬರಂದು ಯಾಕಲು ಪೂಕೊಲ್ಪನಪ್ಪ ಪೂಟ ಹೆಸರು ಕೊಡುದು ಆ ಪ್ರಕಾರವಾದ ದೈವಾದಿನ ಎಂಕ್ಲ ಓಲೆ ಪೊಣಗಲ ಎಂಕ್ಲ ಬೆರಿಸಾದುಂಟು ಸಂಸಾರಡು ಬೆಳಗಾಡುದಪ್ಪನ ಭಕ್ತಿನ ಶಕ್ತಿಯನ್ನು ಭಕ್ತೊಂದು ಪ್ರಾರ್ಥನೆ ಮಾಡ್ತಾರೆ ಹಿಯಾತ್ಮ ಮಲಿಪು ಅಂಚಾನಗ ದೈವಾದಿನೇನು ಮುತ್ತು ನಾರಾಯಣ ದೇವರು ತಿಳಿದು ತಿರುತು ಭೂಮಿ ತಾಯಿ ತಿಳಿದು ಅಡೂರು ಮಧುರು ಕಾವು ಕಣೆಯರ ನಾಲ್ಕು ತಾಯ್ದು ನಲ್ವೇಳು ದೇವರು ತಿಳಿದು ಈ ಮನ್ನುಡೆ ಅತ್ತ ಹೈಲೋದಿ ತಿಳಿದು ಅವೇ ಪ್ರಕಾರ ಒಂಜಿ ಮೌನದ ರಡ್ಡೆ ಕಣ್ಣುಗಳ ಕೆತ್ತಲಿಲ್ಲ ಮೆಗ್ದೆ ಪರ್ದ್ಯ ಆ ಕೋಮರಾಯ ಚಾಮುಂಡಿನ ಪಂಚನ ಮೇಲೆ ಈ ಗ್ರಾಮದ ಅಧಿದೇವತೆ ಅದ ಕೋಮರಾಯ ಚಾಮುಂಡಿಗಳ ಬೇಟೆ ಉಂಡು ಜಡದಿರುತ್ತ ಮಾಯದ ಕಲೆ ಅವು ಆಚಾರ್ಯನ ಸಂಸಾರ ಆಚಾರ ಪಟ್ಟು ಸಂಸಾರ ಕೊಟ್ಟು ಅನುಗ್ರಹ ಅಂತ ದೈವಾದ್ನ ಏನಕ್ಕೆ ಬಂಡ ಪುತ್ತರು ಕೊಟ್ಟ ಪಂಡಿತ ಗುಡ್ಡೆ ಕೋಟೆಕಾರ ತಾನ ನಂದ್ರ ಅಡಿಬಾರಿಗೆ ನಾಲ್ಕು ಪುಂಚకు ಒರಿ ಸರ್ಕಾರದ ಮರೆ ಮಾಯದ ಕಲೆ ಕೊಟ್ಟೆದಾಯ ಪನ್ನಗ ದಿತ್ತ ಕೊಟ್ಟೆ ಮಿತ್ತ ಕೊಟ್ಟೆ ಬಂಟು ಕೊಟ್ಟೆ ಸಂಬ್ರಾಣ ಮಂತೆ ಕೊಟ್ಟೆ ಮಂಚ ಕೊಟ್ಟೆ ಮದ್ಮಾಲ ಅವತಾರರು ಅನುಗ್ರಹ ಕೊಟ್ಟಿದ್ದ ಮಾಯದ ಕಲೆ ಅವೇ ಪ್ರಕಾರ ಈ ಬಂಟು ಕೊಟ್ಟೇಡಿ ನ್ಯಾಯ ತೀರ್ಮಾನತ್ತಿನ ఆయన తీర్పు ಕೊಟ್ಟಂತಿನ ಶಕ್ತಿ ಮಣ್ಣದು ಕೂಡ ಸಂತೋಷ ಪುತ್ರ ಕೊಟ್ಟೆ ನಂದರಡ ಸಂತೋಷ ಸತ್ಯನೇ ಗತಿ ಮಾಯನೆಂದಿಲ್ಲ ಧರ್ಮಣ ಜಾಯ ನಂಬದು ಬರ್ಪಣ ಸಂಸಾರ ಹೆಣ್ಣ ಆದಿ ಮುದಲು ಮುಟ್ಟುತ್ತಾನ ಪುತ್ರ ಕೊಟ್ಟೆದ ಆ ಜನಮಾಯದ ಸೇವೆ ಮಾಡ್ಕೊಳ್ತೀನ ಬಣ್ಣಗಳ ಅಪಕೀರ್ತಿ ನಡೆತ ಕಟ್ಟದು ಕೀರ್ತಿಡೇ ಬೆಳಗಾದುಲ್ಲರಿಗೆ ಮಣ್ಣು ನನಮಿತ್ತ ಸರಿ ಅವು ಇತ್ತಿನ ಸರ್ವ ಕಾರ್ಯಗಳ ದೈವೇನ ತೃಪ್ತಿ ಪಡೆದ ನನಮಿತ್ತ ಮಲ್ಕೊಂತಿನ ಚಾಕಿನ ಸಂತೋಷ ಕೋಟೆಕಾರ ಪ್ರಕಾರ ಬಾಲಪ್ರಾದ ಸಂಸಾರ ಇಡಿಕತ್ತಿ ಎಲ್ಲಗತ್ತೆ ಶತ ಸಾವಿರ ಕಾಲ ಮಟ್ಟಲ ದಾಲೊಂಜಿ ಲೋಪದೋಷ ಯೋಗ ಭಾಗ್ಯ ಅವೇ ಪ್ರಕಾರ ಕಾಯೋಗ ಎತ್ತು ಕಷ್ಟ ಎತ್ತುಂದಲ್ಲ ಎಣಮಾಯದ ಸೇವೆಯನ್ನು ಪೊರ್ಲುಡೆ ಮಲ್ಪೊಳಂಚಿನ ಹಾ ಶರೀರ ಅತ ಅವು ಇರಿಕತ್ತೆ ಎಲ್ಲಗತ್ತ ಅಪ್ಪೆ ಕೈ ಕೂಡ ಮಲ್ಪೊಳ ಕೇವಲ ದೃಢ ಭಕ್ತಿನ ಹೃದಯ ಹಿಡಿದು ಈ ಒಂದಾರು ನನಗ್ಲಂಚಿನ ಸರಿ ಮಲ್ಪೊಳಂಚಿನ ಕತ್ಯ ಕಾರ್ಯ ಪೂರ ಎಡ್ಡೆ ರೀತಿಯ ನರಸು ಬಂದು ಅಮೃತಗಳಿಗೆ ಏರಾದು ಕೊಡದು ನನ್ನ ಮೇಲುಗಳ ಚಾಕಿನ ಮಲ್ಪೊಳಂಚಿನ ಯೋಗ ಭಾಗ್ಯೂ ಅಪ್ಪೆ ಒದಗ ಅವೇ ಪ್ರಕಾರ ಸಂಬ್ರಾಣ ಮಂಜ ಕೊಟ್ಟಿದಂಚಿ ದೃಷ್ಟಿ ನಗೇನು ನಟ್ಟಿದ ಕಂಡೋಡು ನಡು ಬಯಲಿಡು ಮಂಜಿದ ಓಲೆ ತರ್ಬಿಡ್ದು ಮುಡಾಯಿ ಮುಗ್ಲಿಗೆ ಅವು ಎಣ್ಣ ದೃಷ್ಟಿ ಪಾಟ್ನಾಗ ಆ ಮಂಜ ಕೊಟ್ಟಿನ ನೆಲ ಓರುಡು ಅನ್ಕೊಳ್ತೀನಿ ಹುರುಡು ಬತ್ತೊಂಡೆ ಮಂಜ ಕೊಟ್ಟಿನ ದುಕಲ ದುಜ್ಜಾಡು ಮದಿಮಾಲ ಅವತಾರಡು ಕೊಟ್ಬಿಡಂಚಿನ ಮಾಯದ ಕಲೆ ನನಗ್ಲಂಚಿನ ಸರಿ ದಿಕ್ಕುನ ಆ ಅನ್ಕೊಳ್ತೀನಿ ಸೇವೆಗೆ ಒಲಿದು ಬತ್ತನಂಚಿನ ಮಾದ ಕಲೆ ಕಾಂಡ ಬೈ ಪಣ್ಣಾಯಿನ ಬಯ್ಯಡು ಬಯ್ಯಡು ಪಣ್ಣಾಯಿನ ಕಾಂಡೆ ನೇಡಾದು ಕೊರ್ನಂಚಿನ ಮಾಯದ ಕಲೆ ಮಲಲೆಕ್ಕ ಭಕ್ತನ ಕಷ್ಟಕ್ಕಲ ಮೈಂದಲಕ್ಕ ಪಾರಾದು ಕೊರ್ತೆ ನನ ಮಿಕ್ಕಲ ಆ ಮಣ್ಣದ ಅಭಿಮಾನಗೂ ಎನ ಕಲೆ ಕಾರ್ಣಿಕಗೂ ಭಕ್ತಿಗೂ ಕುಂದು ಕೊರತೆ ಜೊತೆ ಕಾತದೊಂದಿಗೆ ಸಂತೋಷ ಕೊಡಕೂಡ್ದು ದೇವಿ ಆರ್ಯ ಕಾಗ್ತಾ ಇಲ್ಲ ದೇವಿಲ ಯಾನುಲ ಮಾಡು ಮಾಯ ಹಾಲಂಜಿ ಕುಂದು ಕೊರತ ಲೋಪ ದೋಷ ಅದು ಸಂತೋಷ ಸತ್ಯಡು ಭಕ್ತಿನ ಮಾದ ಚಾಕಿರಿ ಮಾಡ್ಕೊಂಡು ಸಂಸಾರ ಕಾಯೋಗೈತೆ ಕಷ್ಟಕ್ಕಲ್ಲ ಸ್ವಾಮಿ ಹತ್ತ ಕೈ ಬಿಟ್ರಾಡ ಅನ್ಕೊಂಡಿದ್ದಾರೆ ಭಕ್ತಿ ಪ್ರಾರ್ಥನೆ ಮಕ್ಕಳದ ನಿಕ್ಲ ಪ್ರಾರ್ಥನೆ ಕೇಳಿದ ರಕ್ಷಣೆ ಮಾಡ್ತಾರೆ ನನ್ನ ಮಿತ್ತಿಗಳ ಕೈ ಬಿಡದೆ ಕಾತಂದಲ್ಲಿಗೆ ಏನಪ್ಪ ಆಯಾ ಕಾಲ ಅನ್ಲೆ ನಮ್ಮ ಆಯ್ದ ಚಾಕಿರಿ ಮಾಡ್ಕೊಳ್ಳಿ ಸ್ವಾಮಿ ಅಪ್ಪ ಕೈ ಬಿಟ್ರಾಡ ಆರೋಗ್ಯ ಭಾಗ್ಯನು ವೃದ್ಧಿಸಾದು ಕೊರ್ಲ ನಿನ್ನ ಸೇವೆ ಮನ್ಪುಣಚಿನ ಭಾಗ್ಯನು ಕೊಡ್ತಿರೋದು ಅನ್ಕೊಳ್ಳಿ ಕೇವಲ ಭಕ್ತಿ ಪ್ರಕಾರ ನಡಿಗೆ ನಾಲು ನಡೆ ಎಲ್ಪ ಸಂದು ರಡ್ಡ ದೃಷ್ಟಿ ಮಂಜೆಯಿಂದ ಸುಖದೆತ್ತು ಕೊಡುದು ಆರೋಗ್ಯ ಭಾಗ್ಯನು ವೃದ್ಧಿಸಾದು ಕೊರ್ಲ ಮಂಗಳಾರಿ ಮಂಗಳಾರಿ ಮನ್ಪಂತ್ರ ಅಪ್ಪ ಐನೋ ದಿನ ಮಣ್ಣು ದೈವ ಅನ್ಕೊತಿದ್ದನ ಆಯೇ ದೈವ ಕಾವಂದನ ಚಾಕಿ ನೋಡ್ಬಿಡ್ತೀನಿ ಸಂಸಾರ ನನ್ನ ಬೊಂಡಾಯಿ ಸಂಸಾರ ನಿಂತು ದೈವಾದಿನ ಚರ್ಮದಿಷ್ಟ ಅಲ್ಲ ಎಡತ್ತ ಬಟ್ಟೆಯಲ್ಲಿ ತಕ್ಕದು ಬಲತ್ತ ಎದೆ ಪೇರು ಕೊಡುದು ಸಾಕು ಸಲಹಿನ ಬೊಂಡಾಯಿ ಸಂಸಾರ ತೆಂಕು ಮುತ್ತು ರತ್ನ ಮಾಣಿಕ್ಯ ವೈಡೂರ್ಯದ ಲೆಕ್ಕತ್ರ ಎಣ್ಣ ಬೊಂಡಾಯಿ ಸಂಸಾರ ಏನು ಕೈಬಿಡಿನಲ್ಲ ಅಪ್ಪ ಯಾನು ಕೈಬಿಡ ಕಲ್ಪನಂಚಿನ ವಿದ್ಯೆಗೆ ವಿದ್ಯೆ ಕಲಿತು ವಿದ್ಯೆಯ ಸಾಧನೆ ಉದ್ಯೋಗ ಭಾಗ್ಯನು ಸೃಷ್ಟಿ ಮಲ್ತು ಅಕ್ಲಿಗೆ ಒದಗಾದ ಕೊಡುವೆ ಅವೇ ಪ್ರಕಾರ ಹೊಣ್ಣಾಯ ಸಂಸಾರ ಅಂದಸ್ಸು ಐಶ್ವರ್ಯಗೆ ದಾಲಂಜಿ ಕುಂದು ಬರತಲ್ಲ ಬರಂದ್ರಕ್ಕ ದೈವೇನ ಕಾತಂದು ಕೈಪತ್ತನೆ ಸಂಸಾರ ಆವಡು ಆನಾಳು ಸಂಸಾರ ಆವಡು ಬೆನ್ಪುಡಂಚಿನ ಬೇಲೆಗೆ ಎಟ್ಟ ಸಾಂದ್ರ ಉತ್ಪತ್ತಿ ಒಳಗಾದ ಕೊರ್ದು ಮೂಜಿ ಬಸ್ತ ಪೇರಾವತಿನಕು ತತ್ವಾರತ್ಯಂದೆ ಸಂಸಾರನು ತಾಲೊಂಜಿ ನೋವು ನೋಡಿ ಚಂದ ಪೊರ್ಲು ಕೋಳಿಗಳ ಬೆಳಗಾದ ಕೊರದು ರಾಜಪ್ಪ ಸಂತೋಷ. ರೀತಿ ಕೈಕೊಂಡಾಗ ಗೋವೆ ದೋಷ ಸಂಸಾರಕ್ಕೂ ತಟ್ಟಾಂದ್ರಕ್ಕ ಮಿತ್ತಿನ ಇಂಚಿನ ಸರಿ ಅವು ನಿಟ್ಟು ಮತ್ತೊಂಚಿನ ಕಾರ್ಯಾವಡು ಕೋಪೊಂಚಿನ ಬೇಲಾವಡು ಹೂವೇ ವಿಘ್ನ ಬರಂದ್ರಕ್ಕ. ಧೈರ್ಯದ ಅನುಕೂಲ ಬತ್ತುಂಡು, ಧೈರ್ಯದ ಮಂಜಾದ ಪೊಡಿ ಬತ್ತುಂಡು, ಕೇವಲ ಭಕ್ತಿನ ಬತ್ತುಂಡಾರು. ಗೋದೋಳಿ ಲಕ್ಷ್ಮಣು ಸರ್ವಮಾಯಕರ್ನ ಬೊಳ್ಪು ತಗೊಂಡಾರು. ಸೂರ್ಯೋದಯದ ಪೊರ್ತುಡು ತಿರ್ಕತ್ತೇರು ಮಾಯಕರ್ನ ಅನುಗ್ರಹದ ಭಾಮದ ಮಂಜಾದ ಪೊಡಿಗೆ ಪರವಾರ್ದ ತಂಗಿ ಮೂಲೆಗೆ ಎತ್ತು ಮೃತ ಕಡಿಗೆಡು ಜನವಾದ ಬೊಳ್ಪುಡು ಇರಬೋಡಾದು ಹತ್ತು ಆಚಾರ ಸಂ ಹತ್ತು ನಾಲ್ಕಾಲದ ಮಡೆ ಅಶುದ್ಧ ಮಡೆ ಪೇರು ದೈವಾದನೆಗೆ ಕೂರ್ದುಂತೊಂಡಾರು ಅವರು ಬೊಜ್ಜುದ ಪೇರಲ್ಲ ಬೊಜ್ಜುದ ವಿಷೇತ್ರ ಸಂಸಾರ ನಂಗೆ ಸುತ್ತಾದು ಕೊರ್ದು ಕಡಲ್ಲಕ್ಕ ಇತ್ತಿನ ಸಂಸಾರ ಕಡಲ್ಲಕ್ಕ ಕಳಂಕಲ್ಲ ಪೇರ್ಲಕ್ಕ ತೆಲಿಪಾದು ಕೊರ್ದು ಇಂದೊಂಜಿ ಸಂಸಾರ ಮಲ್ಲ ನಂದಾನದ ಕೊಪ್ಪಳದ ಲೆಕ್ಕನ ದಾರದ ಸಂಸಾರ ಸತ್ಯಗಳು ಬುದ್ಧಿ ಕೊರ್ನ ಲೆಕ್ಕ ನಡಪ್ಪನ ಸಂಸಾರ ಒಂದು ಏರೆಗಳ ಬೇನೆ ಬಯಕುವ ಸಂಸಾರ ಒಂದು ಹೊತ್ತು ಆಡಿಗೆ ಮಾಯ ದೃಷ್ಟಿ ಅಣಪಾಡುದು ಶತ್ರು ಬತ್ತಲೆ ಕೊರ್ದು ಮಾಯಗು ಮಧ್ಯಕ್ಕೆ ಕೊರ್ದು ಶ್ರೀಮನ್ನಾರಾಯಣ ಸ್ವಾಮಿ ಪವಡಿಸಿದಂತೆ ಪೇರ ಕಡಲಂತೆ ತಲತಲ ಬರ್ಪುಣ ಅವೇ ಪ್ರಕಾರ ಈ ಸಂಸಾರ ಉತ್ತರ ಉತ್ತರ ದೀರ್ಘ ಉತ್ತರ ಪೇರಾಮೃತ ಮಾಡಿ ಸಂತೋಷ ಮಾಡ್ತಾರೆ ಸಂತೋಷ ಮಾಡ್ತಾರೆ ಸಂತೋಷ ಮಾಡ್ತಾರೆ. ಬಂಟು ಕೊಟ್ಟಿದ ಪಂಚಿನ ಪುಣ್ಯದ ಮಣ್ಣದ ಪುಣ್ಯದ ಜಾಗೆ ಎಂದು ಸತ್ಯ ನೆಲವೂರಿನ ಜಾಗೆ. ಈ ಜಾಗೆ ಹಿಡಿತನ ಧಾರವಾಡ ಸಂಸಾರ ನಿಂತು ಒಡ್ತೋರ್ತಿ ಒಡ್ಲಿ ಎಂಜೆಂಜಿ ಸಂಸಾರ ಒಂದೆಂಜಿ ಜಾಗ ಇಡ್ಬೋದು ಇಲ್ಲ ಸೂತ್ರ ಕಟ್ಟದ್ರು ಅದ ಇಂದೇ ಭಂಡಾರದ ಮುದ್ದೆಯಲ್ಲಿ ನಿಕ್ಕಲು ಕೊರ್ಪ ನಿಕ್ಲೇನು ಓಲೆ ಕೋನಗಲ ಓಲೆ ಬಂದಗಲ ಆಯನ ಶಕ್ತಿ ನಿಕ್ಲ ಬೆರ್ಸು ಬತ್ತು ನಿಂತಿನ ಆ ಅನುಗ್ರಹ ಆಯದು ಕೊರದು ನಿಕ್ಲೆ ಕಷ್ಟ ಬರ್ಕೊಂಡು ಇತ್ತು ಆಯನ ಬಟ್ಟೆ ಬಾರ್ದು ಒಳ್ಳಿದಾತು ಮುಟ್ಪುದಿತ್ತು ಕೊರ್ಲಾಂದ ಆಗ ಅನುಗ್ರಹ ಕೊರ್ಪೆ ಬಂಟನ ಅದ ಆಗ ಅನುಗ್ರಹ ಕೊರದು ಬಂಟನ ಆ ಕಟ್ಟಿನ ಬಂದು ಇದೆ ಕಾಲಿಂದು ಕಾಲ ವೇಳೆಡ್ದು ವೇಳೆ ವರ್ಷ ಬದಲಾದ ತಿಂಗಳು ಕರ್ನಾಟಕ ಗೊತ್ತ ಇರ್ಕತ್ತೇರು ಮಾತಾಡ ನಮನ ಅತ್ತ ಸೇವೆ ನಕಲು ತಗೊಂಡೇರು ಆಡೆಗೆ ಯಾನ ಅಪ್ಪನೆ ಕೊರ್ನಲಕ್ಕನೆ ಅಕ್ಲೆ ಬರ್ತಿನತ್ತನ ಎಂಚಿನ ಕಷ್ಟತ್ತಲ್ಲ ಈ ಆಡೆಗೆ ಹೋದು ಕಷ್ಟ ಪೂರ ದೂರ ನಿಕ್ಲ ರೌದ್ರಾವತಾರ ಮುಲ್ಪ ತೋಜಾನ ಅಂಚಿನ ಸತ್ರು ನಾಶ ಮಾಡ್ತದೆ, ಸಜ್ಜನನ್ನು ಉದ್ಧಾರ ಮಾಡ್ತದೆ. ಈ ಸಂಸಾರನು ಉತ್ತರೋತ್ತರ ಅಬುಬಾ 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 ಅಬುಬಾ.